ಐವ ಕೊತ್ತಂಬರಿ ತೊಂದೆ. ಅವನಿ ಮನೆ ಬಂದು ಮುದ್ದೆ ಗಡ್ಡೆ ಜೈದಿಂತಲೇ. ವೆರಿ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಗಂಟೆ ಆಯ್ತಾ ಚಿನ್ನ? ಗಂಟೆ ಏಳರೆ ಅಪ್ಪನ ಆತ್ರೆ. ಎಂಗನ ಚಾಪುರ ಬರ್ದಾಂಡ್ ನೇಲ್ಯ ಕತ್ತಲೆ ಬಾರ್ದುಂಡು. ಬರ್ಸ ಗಾಳಿ ಬರ್ಸ ಬರ್ಪುನ ಅಂದಾಜಿಡುಂಡು. ಗಾಳಿ ಬರ್ಸ ಬರ್ಪುನ ಅಂದಾಜಿಡುಂಡು. ಕತ್ತಲೆ ಬಾರ್ದು ಬರ್ಪುನು. ಕೋಡಮಿ ನಿಂಚ ಬಾರ್ದು ಬೈದು ಎಂಕ್ಲೆಗ್ ದಕ್ಷಿಣ ಬರ್ತ್ಡೇ ಪೋಯರ್ನೆ ಆತಂದು. ಸಿಂಬಗೋಸ್ಕರ ಎಂಕುಲು ಬರ್ತೀನಿ. ಈ ಜನ ಕುಲ್ದು ಒಲ್ಲೆ ಸಿಂಬೆ ಬಲಂಬೆ ಸಿಂಬ ಇದೇ ಚಂಡಿ ಹಾಪುನು. ಈ ನಮ್ಮ ಇದು ಚೋಕುಂದು ಮಲ್ತು ಕೊರ್ನಾಗ ಆಯ್ತು. ಬಲಂಬೆ ಬಲಂಬೆ ಬಲಂಬೆ. ಓ ಇದನ್ನಿತ್ತ ಬೇತ ಕಣಪ್ಪ. ಅಂಚ ಸಿಂಬಗೋಸ್ಕರ ಬರ್ತೀನಿ. ಆಗ ಮಧ್ಯಾಹ್ನಕ್ಕೆ ಫುಲ್ ಪಾಡ್ದು ಬೋದಿತ್ತೆ. ಒನಸ್ ಬೇತೆ ಎಂದು ಬೇತೆ ಪೂರ. ಅಂಚ ಆಗ ಎಂಕುಲು ಬನ್ನಲ್ಲ ಬಂಜಿ ಗಟ್ಟಿ ಇತ್ತುಂಡು. ಆಯನ ಬಡವಸು ಅನ್ನ ಬಂಜಿ ಖಾಲಿ ಆನ ಎಂಕುಲು ಬೈದಲ್ಲ. ಅಕ್ಕವೆ ಚಾ ಪರ್ದಾಂಡು. ಚಾಕ್ ಕಾರಿ ಕಾರಿ ಪಂಡ ಗೊತ್ತುಂಡೆ ಜಮಾ ತೆರಗ್ಲ ಒಂಜಿ ಬರ್ಪುಂಡು ಇತ್ತು ಮಲ್ಲ ಅವು. ಬೊಕ ರಸ್ಕ್ ಬಟರ್ ಅವಿತ್ತೆ ಚಾ ಪರ್ನಿ ಪಂಡ 10 ಗಂಟೆ ದಾಲ ಮಲ್ಪುಗ ಪಂದು. ಛೇ, ಸಿಂಬಾ ಗುಡ್ಡ ತಿರ್ಗೇರಿಜ್ಜಿ. ಏಯ್ ಏಯ್, ಅತ್ತೆ ಮಿತ್ತೇ ಬರ್ಪು. ನಾನು ಪಾತೇರ್ನಾಗ ಒಂಚೂರು ಡ್ಯಾನ್ಸಲ್ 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 ಡ್ಯಾನ್ಸಲ್. ಎತ್ತೋರ ಮಿನಿಗೆ ನಗ್ಗು ಬಿಡ್ಕವ ನಗ್ಗು ಬಿಡ್ಕವ ಬಿಡ್ಕು. ಹಾಕೊರ್ಚಿಮೆ ನಲಿ ನಲಿ ಸಿಂಬ ನಲಿ. ಇತ್ತ ಜಾರೊಂದು ಜಾರೊಂದು ಬರ್ತದೆ ಅಂತ. ಜಾರು ಹೇಗ ಆಪುಜಿ ಎನ್ನಡೆ ವರ್ರಲ್ಲಿ ಇಂದ ಸಿಟ್ ಔಟ್ ದೇಶತ್ತಿಲ್ಲ I ಮಲ್ತಿತ್ತಿನ ಅವಸ್ಥೆ ತುಲ್ಲ ಅಂದ ಜೋಕು ನಾಳು ನಿಂಚ ಮನ್ಪೈರ್. ಅವು ಪೆಡಿಗ್ರಿ ಬಂದ್. ಆತನಟ ಕಟ್ಟಿನಿದ್ರೆ ಹ? ಆ ಅಂಕುಲ್ ಅಕ್ಕನ ಐನೇಗ ಆಜೇಕ ಐನಿ 10 ನಿಮಿಷ ಇಪ್ಪುನ ಶುರು. ಟೆರಸ್ ಬತ್ತುಯಾರ ಹಾ? ಹೌದಾ? ಹಾ? ಹೌದಾ? ಆ ಪನ್ಪೆ ಬೊಕ ಅಪ್ಡೇಟ್ ಕೊರೊಡ್ಚಾ ಎನ್ನ ವ್ಯೂವರ್ಸ್? ಈ ದಾದಾಪುರ ಹಾ ದಾದಾಪುರ ಉಪ್ಪದ್ರ ಮಲ್ಪ ಅಂದು ಟ್ಯಾರಸ್ ಅಂದು ಟ್ಯಾರಸ್ ಗಲೀಜಿ ಮಲ್ತದ. ನಾನು ಪೂರ ತೂವೊಡ್ಚಾ? ಹಾ ಪೋತಾರೆ ಮಿತ್ತು ಗಲೀಜಿ ಮಲ್ದೇನಾ? ಜಾಲ್ಡೋಲ್ಲ ಮಲ್ದೇನಾ? ಇಜನ ಪ್ಯಾಂಪರ್ಸ್ ಕನಪೆ ಬಾರಿ ಜನ. ತಾರ ಸುಡ್ಸಿ ಮುನ್ಬಿರ ಬಾಚೆ ನಾದೇರ್ವಾ. ಹಾ ಪಂಡ ಎನ್ಮ ಆಂಡ ಗಂಟ ಇಕ್ಕೇನು ಒರಂಬಾಗ ಓಕೆ ಆಯ್ಕೇನು. ನೀ ಬಾಬೆ ಹಿಂಬೇನ ಕಳ. ಹೇಯ್ ఆయన ಕೂಲಿ ವರನೆ ತಾಗು ಆಯ್ ಜಾರ್ವೆ ಈ ಪೆರ್ಚಿ ಕಟ್ಟಿಯರು ಆಯ್ಗ ಆಪುಜಿ ನೆಟ್ಟು ನಡಪೆರೆ. ಕಬಡ್ಡಿ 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 ಕಬಡ್ಡಿ. ಯಾನ್ ಸುರ ರೈಡ್ ಬರ್ಬೇಕು. ಕಬಡ್ಡಿ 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 ಹಾಕಿ ಕಬಡ್ಡಿ ಕಬಡ್ಡಿ. ನಿಕುಲು ಎದುರು ಬಿರ ಅಂಚ ಮಲ್ತಾಡ. ಏಯ್ ಬೋ. ಓಯ್ ಹೊಟ್ಲೆ. ಕೈ ಕೊರ್ ಕೈ ಕೊರ್ ಕೈ ಕೊರ್. ಬಾಯ್. ಅತ್ತ ನಿಕುಲು ಗುಡ್ಡೆ ಬರಿ ಜನಕ್ಕೆ ಮೂಲೆ ಆಯ್ತು ಬಚ್ಚಿ ನಾನು. ಕೈ ಕೊರ್. ಕೈ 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 ನೆ ಡಾಕ್ಟ್ರಿಗೆ ಒಂಜಿ ಫೋನ್ ಅಲ್ಪ್ಲೆ. ಪಿಲ್ಲಿ ನಲಿಕೆ ದಿವಡ ಪಿಲ್ಲಿ ನಲಿಕೆ ಕ್ಯೂಂದಿಲ್ಲ ಮತ್ತೆ. ಒಂಜಿ ವೀಡಿಯೋ ಇತ್ತಂಡು ಎಡಿಟ್ ಮಂತರ ಸಾಕಾದ್ ಒಂದು ಬಚ್ಚಿದ ಬೋಡು. ಇಂಚ ಬರ್ಸ ಬತ್ತಂಡು ಉದಾಸೀನನೆ ಆಪಿನ ವಾ ಬೇಲೆ ಮನ್ಪೆರ್ಲ ಮನಸ್ಸು ಬರ್ತಿಜ್ಜಿ. ಪೂರ ನೀರು ದಿಂಜಿದ್ಂಡು ಆತ್ ಬರ್ಸ. ಆತ್ ಪಕ್ಕ ಅವ್ಲು ಪಾಮಾಜಿಲ ಪತ್ತುದು ಆತುಂಡು ರಡ್ಡ್ ಮೂಜಿ ದಿನತ ಬರ್ಸಗ್. ಎಂಕ್ಲ ದಾಲ ಸುದ್ದಿಜ್ಜಿ ದಾಲ ತಿಂಡಿ ಮನ್ಪೆರೆ ಕಾಂಡಲ ದಾಲ ತಿಂಡಿ ಮಲ್ತಿಜ್ಜಿ ಇಕ್ಕಿನ ಬಟರ್ ರಸ್ಕ್ ಕಾರಿ ಪೂರ ತಿಂಡಿ ಕುಲ್ದೇರ್ ಆಂಡಲ ಇತ್ತೆ ದಾಲ ಸುದ್ದಿಜ್ಜಿ ದಾಲ ಬೊರ್ಚ ಇಂದು ಇನಿ ಕಜಿಪು ಎಂಕ್ಲೆಗ್ ಮೀನು ಬೂತಾಯಿ ಫ್ರಿಜ್ ಇಡ್ದೆ ತೀತ ಐಸ್ ಬುಡ್ತುಜಿ ಯಾನ್ ಮುರಾಡ್ದೊಂಜಿ ವೀಡಿಯೋಡು ನಂಗ್ ಫ್ರಿಜ್ ಇಡ್ದೆ ತೀತೆ ಐಸ್ ಬುಡ್ತುಜಿ ಪಂದ್ ತೋಜ್ಪಾಯಿನ ಒಂಜಿ ರಡ್ಡ್ ಮೂಜಿ ಕಮೆಂಟ್ ಬಡ್ದು ನೀರುಡು ಪಾಡ್ದು ಲೆಕ್ಕ ಬೇಗ ಐಸ್ ಬುಡ್ಪುಂಡುಂಡು ಅವು ಅಂದ್ ಐಸ್ ಬುಡ್ಪುಂಡು ಬಟ್ ಫ್ರಿಜ್ ಇಡ್ದೆತ್ತದ ಒವ್ವೇ ಆವಡ್ ಚಿಕನ್ ಆವಡ್ ಮೀನ್ ಆವಡ್ ಒವ್ವೇ ಆವಡ್ ನೀರುಡು ಪಾಡ್ಲ ಐತ ಟೇಸ್ಟ್ ಪೋಪುಂಡುಗೆ ಸೊ ಯಾನ್ ನೀರುಡು ಪಾಡ್ದು ಅವು ಬೇಗ ದೆಕ್ಕೀಪೆ ಕಾಂಡನೆ ದೆಕ್ಕ್ ದೀಪೆ ಅಪಗ ಐತಾಪಿಗೆ ಎನ್ನ ತಾಯ್ಮಾನ ಐತಾಪಿಗೆ ಸ್ಲೋಲಿ ಐಸ್ ಬುಡ್ಪುಂಡು ಐಸ್ ಬುಡ್ದು ಫ್ರೀ ಆಯ್ ಬೊಕ್ಕ ಬೊಕ್ಕೆ ಆನಗ ಕಟ್ ಮಲ್ಪು ನೀರುಡು ಪಾಡ್ದು ಪೂರ ದೆತ್ತಿ ಕೂಡ್ಲೆ ಪಾಡಿಜಿ ಬೋಡಾಂಡವರ ನಿಕುಲು ಟ್ರೈ ಮಲ್ತು ನೀರುಡು ಪಾಡ್ದು ಮಲ್ತಿನ ಕಜಿಪುಲ ನೀರುಡು ಪಾಡಂದೆ ಮಲ್ತದು ಮಲ್ತಿನಾಗ ಟೇಸ್ಟ್ ಡಿಫ್ರೆನ್ಸ್ ಉಂಡಾ ಅಂದ್ ಅಂಚ ಬೊಕ್ಕ ದಾಲ ಬೊಡ್ಚ ಚಾಕು ಕೋಡೆ ಮೆಗ್ದಿನಲ್ತ್ ಬನ್ನಗ ಇಂದು ಕನ ಮೆಗ್ದಿ ರಾತ್ರಿ ದಾಲ ಕಜಿಪುಲ ಮನ್ಪೆರಿಜಲ್ಲ ಅಲ್ ಕೊರ್ದಿತ್ತ ಕೋರಿದ ಕಜಿಪು ಇಂದು ಕೊರ್ತಾಲ್ ಕೇಕ್ ಕೇಕ್ ತಿನ್ಕನ ಕೇಕ್ ತಿನ್ಕ ಬೊಕ್ಕ ನುಗ್ಗೆ ಸೊಪ್ಪು ಕನದ ನಮ್ತೆ ಕಾಫಿಯಾ ಒಂಚೂರು ಚಳಿ ಆಪುಂಡು ಐಸ ತಿನಿಯರ್ಲ ಆಪುಜವ ಐಸ್ ಕೇಕ್ ಫ್ರಿಜ್ ಇಪ್ಪುಂಡು ಆಂಡಲ ನುಗ್ಗೆ ಸೊಪ್ಪು ಕನದ ಅವಳು ಒಂದು ಪತ್ರಡ್ಡೆ ತೇವು ಉಂದೆ ಪನ್ಪೆರ್ ಅವು ಉಂಡು ಅವಳು ಅಲ್ಲ ಮಾಮಿ ಪಂಡೆರ್ ಪತ್ರಡ್ಡೆ ತೇವುಲ ಕೊನೊ ಉಂಡು ಸಾರಿ ಮಾಮಿ ಅತ್ತ ಅಲ್ಲಿ ಮಾಮಿಂದು ಪನ್ಪುಜಲ್ಲ ಅಮ್ಮ ಅಂದು ಪನ್ಪುನು ಮಾತೆರ್ಲ ಎಂಕುಲು ಅಮ್ಮ ಅಂದು ಪನ್ಪುನ ಮಾಮಿಂದು ಪನ್ಪುಜಿ ಯಾನ್ ನಿಕ್ಲೆಗ್ ಅರ್ಥ ಆಯೆರೆ ಪಂಡಿನಿ ತುಂಬ ಬಚ್ಚ ಅಂಚ ತೇವು ಕೊನರೆ ಪಂಡೆರ್ ಬರ್ಸ ಬತ್ತ್ ನುಗ್ಗೆ ಸೊಪ್ಪೆ ಬಂಗಾಡ ಕೊಯ್ಯಿನಿ ನನ ಕೂಡ ತೇವು ಒಕ್ಕೊಂದು ಕುಲ್ಲುಂದಾಯಿ ಬೊರ್ಚಿಂದು ಪಂಡೆ ತೇವು ಕಂದಿಜಿ ನುಗ್ಗೆ ಸೊಪ್ಪು ಕನದೆ ಒಂಜಿ ರಡ್ಡ್ ಮೂಜಿ ಐಟಮ್ ಮಲ್ಪೆರೆ ಇತ್ತುಂಡು ಆಂಡ ನುಗ್ಗೆ ಸೊಪ್ಪು ಫ್ರೆಶ್ ಫ್ರೆಶ್ ಮನ್ಪುಡ ಒಂಥರ ದೀಕೊಡು ಒಂಥರ ಕನೆರ್ಲ ಕಾಪು ಏರೇ ಮಾತ ಕೇಕ್ ಬೋಡು ಬೊರ್ಚಾ ಚಾಕ್ಲೇಟ್ ಕೇಕ್ ಕ್ರಿಸ್ಪಿ ಉಂಡು ಇಂದೆತ ಕ್ರೀಮ್ಲ ಖುಷಿ ಆಪುಂದಿರಲ್ಲ ಬೊಕ್ಕೊಂಜಿ ಕೇಕ್ದ ಕ್ರೀಮ್ ಎಡ್ಡೆ ಆಪುಜಿ ವಾ ಕೇಕ್ ಉಂಡು ಕ್ರಿಸ್ಪಿ ಉಂಡು ಎಂಕುಂಡದ ಅವಳು ಹ್ಯಾಂ ಪಾಡ್ನ ಅವಳು ಏ ತುಕ ತುಕ ಎನ್ನ ಅವು ಎಂಕ್ ನಿಜವಾದ ಗೊತ್ತುಜಿ ಅಲ್ಪನೆ ಕ್ರೀಮ್ ನೀರು ಮಾಡ್ತದೆ ಆಟಿ ತೈತಿನೆಕ್ ಬಲಸ್ತನೆಕ್ ನುಗ್ಗೆ ಸೊಪ್ಪು ಎಂಕ್ಲೆ ಗೊತ್ತಿತ್ತು ಆಟಿ ನುಗ್ಗೆ ಸೊಪ್ಪು ಬೋಡದ ಸೈತಿನೆಕ್ ಬಲಸರೆ ಗೊತ್ತಿಚ್ಚಿ ನಿಕಲ್ನ ತೈತಿನೆಕ್ ಬಲಸೊಂದು ದೀಪಾವಳಿಗತ್ತ ಹೋಗ ಕೆಲವು ಇದಗಳು ಕಟ್ ಮಲ್ಲ ಮಲ್ಲ ತಂತು ಪಾಡೋಡ್ಚಿ ನಾನು ಚುನ್ನ ಓ ಚುನ್ನ ಈ ದಾದಾಂಕು ಬರ್ಸ ಬರೊಂದಿಜ್ಜ ಹಾಯ್ ಒಲ್ಲೆ ಹಾಂ ಅತ್ತೆ ವಾ ಒಂಜಿ ಸಂತೆ ಸಿಂಹನಿಲ್ಲ ಬೋಲಾಡ್ಕೊಂಡಿ ಆಯ್ ಬಾರಿ ಬೇಜಾರು ಪಾಪ ಸಿಂಹನಿಲ್ಲ ಬೋಲಾಡ್ಬೋದು ಒಂದು ಪರಿಹಾರಕ್ಕೆ ಬರೆದು ಬಾಡು ಪಂಡಕ್ಕೆ ಬರಬಿ ಬರ ಬರ ಬರಬೇಡ್ತೆ ಬರಬೇರು ಏರು ಏರು ಆದೇಶ ಮಾಡಿದ್ದೇನೆ ಪೋಸ್ಟ್ ಮಾಡಿದ್ದೇನೆ ಲೆಟರ್ ಬರುತ್ತೇನೆ ಮೇಲ್ ಮಲ್ದಿನ ಅತ್ತ ಇತ್ತೆ ಲೆಟರ್ ಓಲುಂಡು ಇತ್ತೆ ಮೇಲ್ ಅವೇ ಮೇಲ್ ಮಲ್ತಿದೆ ಅಂದ್ರೆ ಅಲ್ಲ ಎಲ್ಲೂ ಪೂರ ಅದು ಮೇರ್ ದಾಯಿ ಎಲ್ಲ ಬಿತ್ತೋರ್ ಇಂಕ್ಲೆ ದಾದೆ ಬರಿಗಾಡ್ತಿದ್ದೀನ ದಾದ ವಿತ್ತುನು ನೇಜಿ ವಾನೇಜಿ ಇಲ್ಲ ನೇಜಿ ಬೇಕು ನೋಡು 25 ಜನ ಅಂತದ ಎಲ್ಪತ್ತೈದು ಜನ ನೋಡ್ರ ಐಕೇನು ಬರೀ ಪೂರ ಕಟ್ತು ಲೆವೆಲ್ ಮಲ್ಪುರ ಐನ್ ಜೋಡಿ ಎರುಲ ಬಂತೆ. ಈತೆ ಈತ ಮಲ್ಲ ಕಂಡಗ ಏತ್ ನಾವು ಕಂಡಗ ಅದನ್ನ ಪನ್ಪೆರ ತೆಂಜ ಕಂಡದ ಜಾಗ ಎಂಜ ಅನ್ಪಿಡಿ ಕಂಡದ ಜಾಗದು. ಕಂಡ. ಹತ್ತಿ ಏತ್ ಎಕರೆ ಹತ್ತು ಎಕರೆ ಪನ್ಪುನ ಹತ್ತು ಎಂಜ. ಮುಡಿ ರಡ್ಡು ಕಲಸೆ. ಆ ಏತು ಮುಡಿ ಕಂಡನಾ ಏತು ಮುಡಿ ಕಂಡ ಇರ್ನ? ನೆಟ್ ರಡ್ಡು ರಡ್ಡು ಮುಡಿ ಉಂಡು. ರಡ್ಡು ಮುಡಿ ಕಂಡ ಐಕೆ ಐನ್ ಐನ್ ಜೊತೆ ಇರುವ ಪತ್ತಿ ಏರು. ಪತ್ತಿ ಏರು. ಆ ಕುಡುಗೋನಿಡವ ಇದು ನೋಡು. ಕುಡುಗೋನಿ. ಮಧ್ಯಾಹ್ನದ ದುಂಬು ನಡ್ದ ಅವಳು ಅಂಚೆತ್ತೆ ಅವಳು ನೇಜಿಲ ಬಂತೆ. ಬೊಕ್ಕರಾವ್ ಕಾಲನ. ನೇಜಿಲ ಬಂತ ಬಿಟ್ಟೆಲ್ಲ ನೋಡ್ರಿ. ಈರ್ ಮಾತ್ರ ಬೂಸು ಬಜ್ಜಿ ಇಂಚೆ ನೇಜಿಗುರು ನಟ್ ಕೊಡೆ ಬಾತೊಂದು ಓಪನ್ ಆಗ್ತು ಪನೊಲಿ ಬಾಡೋದು. ಉಲಾಯಿ ಉಂಡು ಬಾಣೊಲಿ. ಪನೊಲಿ ಬಾಡೋದು. ಬಾಣೊಲಿ ದೀತಾನೆ ಪಂಡ ಇತ್ತೆ ಇನಿ ಒಂಜಿ ರಜಾ ಅಂತೀನಿ ಅಂಚೆತ್ತೆ ನೀರು ಇರ್ತದೆ ಬಂದು ಎಲ್ಲ ನೋಡೋಡಪ್ಪ. ರಡ್ಡು ಮುಡಿ ಕಂಡ ಎತ್ತಿನ ರೈಸಿಯೇ. ಏರು ಬೇರೆ ಯಾರು ಇನಿ ಏರು. ಅವೊಂಜಿ ಏರು ಆತ ಹರಿಯಲಗ ಬಾಜಲ ಆಪುಜಿ ಆಡಲ್ಲ ನೀರು ಪರೋಡು ನೀರು ಪರೋಡೆ ಆಪು ದಾದೆ ಎರುಕಿತ್ತ ದಾಂದಾನ ಆಗ್ತದೆ. ಈ ಬೂತಾಯಿ ರವಾ ಫ್ರೈ ಮನ್ಪುಗ. ರವಾ ಫ್ರೈ ಎಂಚ ಪಂಡ ನಮ್ಮ ಮುಂಚಿದ ಪೊಡಿ ಪೂರ ಪಾಡ್ನತ್ತು ನಮ್ಮ ಕಡೆದು ಫ್ರೈ ಮನ್ಪುಗ. ಬೊಕ ಅವು ಕಡೆದಿನ ಮಸಾಲಾನ ದಿವೋಲಿ ಹಾಕುವಂತೆ ಸ್ಟೋರ್ ಮನ್ಪುದು ಯಾನಿತ್ತು ತೂ ಸಾಧಾರಣ ಕಡೆ ಬಿಡೋದಿಲ್ಲ ತೂಡು ಏತ ಹಾಕುದು ಅವ್ನು ಕಡೆದಿಂದ ಹೆಡ್ ನಮ್ಮ ಮುಂಚಿದ ಪೊಡಿ ಅವನ ಥರ ಬಾಯಿಸು ಆ ಮುಂಚಿದ ಪೊಡಿ ಫ್ರೈ ಮಾಡ್ಬೇಕು. ಅದೇ ಹೀಟ್ ಈ ಇನ್ಫೆಕ್ಷನ್ ಯೂರಿನ್ ಇನ್ಫೆಕ್ಷನ್ ಆಪುನಗ್ಲೆ ಮುಂಚಿದ ಪೊಡಿತ ಫ್ರೈ ಭಯಂಕರ. ಅವು ಎಡ್ಡತ್ತು ನಮ್ಮನೆ ಕಡೆದ ಫ್ರೈ ಮಾಡ್ಬೋದ ಎಲ್ಲಿಯ ಬೂತಾಯಿ ಬೂತಾಯಿ ಮಾತ್ರ ಫ್ರೆಶ್ ಇತ್ತು ಕೆಂಪು ಕೆಂಪು ನೆತ್ತೆರ್ ನೆತ್ತೆರ್ ಇತ್ತು. ಗ್ರೈಂಡರ್ ಇಡ್ ನೈಸ್ ಗ್ರೈಂಡ್ ಮಾಡಿ ದೀಪುನಾಂಡ ಒಂತೆ ಮುಂಚೆ ಉಂಡು ಮಿಕ್ಸಿಡ್ ಅಂಡ ಆ ತರ ಪಾಪುಜಿ ಗ್ರೈಂಡರ್ದೆಲ್ಲ ಮಿಕ್ಸಿದೆಲ್ಲ ಅರೆಪುಗು ಮಸ್ತ್ ಡಿಫ್ರೆನ್ಸ್ ಉಂಟು. ನೆಟ್ ಅರೆಪು ಒಂತೆ ಒದಾಗು ಗ್ರೈಂಡರ್ ಕಡೆ ಪಂಡ ಅವು ನೈಸ್ ಆಪುಂಡು ಆಯ್ತಾ ಬಿತ್ತಿರ್ದಿಂಚಿ ಸಣ್ಣ ಆಪುಂಡು. ಅಂಚ ಮಿಕ್ಸಿಡ್ ಏತಾಂಡ ಬಿತ್ತು ತುಂಡು ತುಂಡು ಇಪ್ಪುಂಡು. ಒಂಜಿ ಅರ್ಧ ಮಂಜಲ್ ಇನ್ನೇನು ಪೇಸ್ಟ್ ಮಂತಂತೆ ದಿವೋಲಿ ದಾಲ ಆಪುಜಿ. ಬೊಕ ಗ್ರೈಂಡ್ ಮಂದಿ ದೀಪುನಾಂಡ ಕಲ್ಲುಪ್ಪು ಪಾಡ್ ದಿವೋಡು ಬೊಕ ಒಂಚೂರು ಓಮ ಚೂರೇ ಚೂರು ಬೊಕೊಂಜಿ ಐನಾಜೆ ಸಡ್ ಬೆಳ್ಳುಳ್ಳಿ ಬೊಕೊಂಜಿ ತುಂಡು ಈತ್ ಮಲ್ಲ ಶುಂಠಿ ತುಕ ಪುಳಿ ಕೊರ್ಂಬೆವು ಕೊಂಚೂರು ಪುಳಿ ಪುಳಿ ಚೂರೆ ಪಾಡೋಡು ದಾಯಪಂಡ ಬೊಕ ಫ್ರೈ ಮಲ್ಪುನ ನಮ್ಮ ಮಸ್ತ್ ಪೇಸ್ಟ್ ಮಂತ್ ದೀಪುನಾಂಡ ಫ್ರೈ ಮಲ್ಪುನಾಗ ಚೂರು ವಿನಿಗರ್ ಪಾಡೋಡು ಐಕ್ ಗ್ರೈಂಡ್ ಮಲ್ಪುನ ಪುಳಿ ಚೂರೇ ಪಾಡೋಡು ಐಕ್ ಪುಳಿ ಪಾಡ್ಜಿನಲ್ಲ ಹಾಪುಂಡು ಆ ತರ್ತದೆ. ತುಕ ಈತು ಮುಂಚೆಗೆ ಈತು ಪುಳಿ ಯಾವ ಒಂದು ಬೂತಾಯ ಆಯ್ನೆಟ್ ಬಾಕಿದ ಮೀನಾಂಡ ಈತು ಪುಳಿಲ ಬೊಡ್ಚಿ ನಾನು ಪಾಡಿಯ ಯಾನು ಕರೆಂಟ್ ಪೋಂಡು ಐಕಿತ್ತ ಒಂತೆ ಬೂತಾಯಿ ಇಂಚೆನೆ ಫ್ರೈ ಮಲ್ಪುಗ ಬೊಕ ಕರೆಂಟ್ ಬತ್ತಿ ಬೊಕ ಗ್ರೈಂಡ್ ಮಲ್ತೀಕ. ಇತ್ತೆ ನಮ್ಮ ಒಂಜರೆಗೆಲ್ಲ ಮಾಸ ಮುಲ್ಪ ನಮ್ಮ ಒಂಜರೆಗೆಲ್ಲ ಮಾಸ ನಮ್ಮ ಮುಲ್ಪ ಮುಲ್ಪ 25 ಮುಂಚಿದ ತೊಂದೆ ನಿಕ್ಲೆಗೆ ಏತ್ ಖಾರ ಬೋಡ ಆತು ಪಾಡ್ಲೆ ಐದು ಬೊಕ್ಕಂದು 50 ಕೊತ್ತಂಬರಿ ತೊಂದೆ 100 ಜೀರಿಗೆ ತೊಂದೆ ಮಂಜಲ್ ತೊಂದೆ ಬೊಕ್ಕ ಒಂಜಿ ಚೂರು ಪುಲಿ ಪಾಡ್ಲೆ ಪುಲಿ ನಿಕ್ಲೆ ಏತ್ ಬೋಡ ಆತು ಪಾಡ್ಲೆ ಪುಲ್ಪೆನೆ ಮಾಡ್ತೆ ನಿಕ್ಲೆ. ಬೊಕ ಈರ್ ಮಲ್ಪುಂಡ ಈಗ ಅಕುಲು ಪಾಡ್ನಾಡ ಅಕ್ಲೆ ಗೊತ್ತುಜ್ಜ ನಿಕ್ಲೆ ಬೋಡ ಏನಾತ ಪಾಡ್ಲೆ ನಿಕ್ಲೆ ಬೋಡ ಏನಾತ ಪಾಡ್ಲೆ ಪಂಡ ಈ ಇಂಚು ಮಾತ್ರ ಬೊಕ್ಕಡೆ ನೆನಗೆ ಬೊಕ್ಕ ನಮ್ಮ ಬೊಕ್ಕ ಗ್ರೈಂಡರ್ ಪಾಡ್ವೆ ಕರೆಂಟ್ ಬರಡು ಕರೆಂಟ್ ಇಜ್ಜಿ ಐಕಿ ತೆಪ್ಪಡು. ಡೈರೆಕ್ಟ್ ಎಸ್ಬೋಟ. ಒಂದು ಜನ ಮಾಸ ಬೇಯರ್ದಿಲ್ಲ ಮಾಸ ಬೇಯ್ತಿ ಬೊಕ್ಕ ಅರೆಪ್ಪು ಕೂಟ್ಲೆ. ಅವಾಗ್ಲೇ ಗೊತ್ತುಜ್ಜ ಕುಟ್ಟೋಡು. ಅರೆಪ್ಪು ಕೂಟದಾಗ ತಾರೆ ಅಂಚ ಮಾಡ್ತಾರೆ. ಮಾತೆರ್ಲೆನ್ನ ಚಾನಲ್ ಸಪೋರ್ಟ್ ಮಲ್ಪುಲೆ. ಸಪರಕರ. ಅಂಚ ಸಪರಕರ ಮಲ್ಪುಲೆ ಮಾತ. ಅಂಚ ಒಂಜಿ ಲೈಕ್ ಕೊರ್ಲೆ. ಎಂಜೆಗ್ ಲೈಕ್ ಡಿಸ್ಲೈಕ್ ಕೊರ್ಲೆ. ಬೊಕ್ಕ ತೂವನ್ನಾಗ್ಲ ಮಾತ ತೂಲೆ ಇಡೆಗೆ ಎನ್ನ ಈ ಲಾಗ್ ಮುಗಿಪೇನೆ. ಇರಂಜಿ. ಆಟ ಬುಟ್ಟಾಯಿ. ಆಂಡ ಬಿಟ್ಟಾಯ್ತು, ಇಲ್ಲೇ ಬಿಟ್ಟಾಯಿ. ಇಲ್ಲ ಬುಟ್ಟ ಎಂತ ಅಂತ ಬುಟ್ಟಾಯಿ. ಹಾ, ಕರೆಕ್ಟ್ ಇಲ್ಲ. ಅಲ್ಲಯ್ಯ, ಕರೆಂಟ್ ಬರ್ತೀನಿ. ಓ ದೇವರೇ, ನಿಕ್ಲೆ ಡ್ರಾಸ್ ಮುಂಚೆ ದೊಡ್ಡ ತಿಂದ್ರೆ ಇತ್ತು. ನಮ್ಮಲ್ಲೇ ಇದ್ದೀನಿ, ನಾನು ಬೊಕ್ಕ ಕಡೆ ಮಾಡ್ತೇನೆ. ಎಂತ ಪೋವ ಪಾಡೋಡ ಗಂಡರಿಗೆ. ನಾನೆಲ್ಲ ಬಯ್ಯನೆ ಮಾಡೋಲಿ. ಶೋಕ ಆತು ಕಡೆದು ಕೈ ಕುಡಿದ. ಪುಲ್ಪೆ ನಾತು. ಕ್ರಿಸ್ಪಿ ಆತು. ಕ್ರಿಸ್ಪಿಯಾದ ಬರ್ಸೋದು ಬಿಸಿಯಾದ ಕಾರಣ ಬೂತಾಯಿ ಸಾರ್ಲ ಗುಣನ ಬಿಟ್ಟ ಸಾರು ಬೂತಾಯಿ ಫ್ರೈ. ಇವ್ರು ಮೀನು ಕರೆಕ್ಟ್ ಪಾಸ್ತಾವ ನಂಗೆ ತೂಯೋಡ ತಾವ. ಹಿಂಗೆ ಸಜ್ಜಿಗೆ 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 ಏ ಸಜ್ಜಿಗೆ. ಅವೆಂಟು ನೆಗೆಟು. ಎಂಟು ಗಂಟೆ ಮಕ್ಕಳ ಮನೆ ಮಾಡ್ಕೊಳ್ಳಲ್ಲ. ಎಂಚಿನ ಬೂತಾಯಿ ಮಲ್ಪುವೆರಾ? ಹಾಂ, ಇದನ್ನ ಗಂಟು ಬಾರಿ ಕಾಡಲಿಲ್ಲ. ಮತ್ತೆ ನಾನು ಈ ಮಸಾಲೆನ ಕಡೆಯ ಹಾಕಿದ. ಜಂಜಿ ಬತ್ತೊಂದುಲ್ಲೇರು ಅಂಬೆಲ್ಲ ಮಗೆಲ. ಕೋಡೆ ಮಲ ಮಲ್ಲ ಜಂಜಿ ಇತ್ತು ಬಿಡ್ತೀರಿ. ಇನ್ನು ಎಲ್ಲೆಲ್ಲ ಜಂಜಿ ಪತ್ತೆರ ಹೋಗ್ತೀರಿ ತಿಗಂಡ ಆ. ಜಂಜಿ ತೂತಾರ, ಜಂಜಿ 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 ತುಲೆ ಜುವ ಜುವ ಜಂಜಿ ಜುವ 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 ಪತ್ತ ಕಂದೇರು ಮುಲ್ ಮೂಜಿ ಜಂಜಿ. ಇಂದು ಮೊಗಲು ಗೊಬ್ಬರ ಕನೆದಿನಿ ಬೊಗದಾಯ ಕಜಿಪು ಗಂದು ಇದು ತೆಲ್ಯ ಪತ್ತುಂಡು ತುಲ ಆಯ್ತಾ. ಕಾಯಿ ಪೊಲಿದುಂಡಿ ಒಂಜೇತ. ತಾವು ಕಟ್ಟಿಲ್ಲ ಎರಡು ಹೊಲಿತ್ತಿನ. ಪೊಲ್ತಿನ ಅವು ಪೊಲಿಪುನ ಆಕಾಯಿನತ್ತ ಆಲೆ ಎದುರುದ ರಡ್ಡುಂಡತ. ಅವೇನು ಪೊಲಿಪೋಡು, ಅವೇನು ಪೊಲಿತನದ ಆಲೆ ಜಲಲಲ್ಲ ಬಿಡ್ಪೋಂತು. ಅವು ಇದು ಪತ್ತೆರ ಒಣಗ ಐನೇ ಗುಣ ಅರ್ಪಣ. ಅಂದ. ಅವು ಇಚ್ಚು ಅರ್ಪಣ ಕಾರ್ ಕೈ. ಅಂದ, ಅವು ನಿಮ್ಮ ಮನೆ ಬಂದು ಮುದ್ದೆ ಗಡ್ಡೆ ಜೈದಿಂತಲೇ ಕೋಡೆ ಅಲ್ಲಿ ರೋಡ್ ಮಲ್ಲ ಇತ್ತು ನಮ್ಮ ಫೋನಾಗ. ದ್ವಿತ ಪೂರ ತಿರ್ತು ಹೋಗುಡು ಸುದೇಡು. ಇಂದು ಸುದೇರ್ದು ಬರ್ತೀನ. ಲೆಕ್ಕ ಬಿತ್ತು ಬರ್ಪುಡು ದ್ವಿತ ತೋಟದ ಪೂರ ಆಲೆ ಕೊಡ್ಬೇಕು ಜೋಕು ಜೀರು ಮಾಡ್ತಾನೆ ಕೊಲ್ಲುವಾಗ. ಮೀನವತ್ತ ಮುಗುಳು. ನಮಗೆ ನಾಳೆ ಯಾವುದು. ನೀರು ಬುರ್ಚಿ ಬುರ್ಚಿ. ಆಯ್ ಇನಿ ಕಾಂಡೆ ಹಿಡ್ದು ಇಂಚಿ ಪನಿ ಕಡಿದುಜಿ ಪನ್ಪೇರ ಅಂಚ ಬರ್ಸನೆ ಬುಡ್ತುಜಿ. ಒಂಚೂರು ಇಂಚ ಪನಿ ಆನಗ ಒಂಚೂರು ಪಿದಾಯಿ ಬರ್ಕಾನಾಡು ಇಲ್ಲ ದುಲೈ ಕುಲ್ದು ಕುಲ್ದು ಬಚ್ಚಿನ ಅವು ತಿರ್ಗೋಂದಿತ್ತಿನ ದಾತಂಬೆ ಇಮ್ಮೆನ ಡ್ಯಾನ್ಸ್ ದಾದ. ಡೆಂಜಿ ಬತ್ತೆರ ಪೋಯಿನಿ. ಇರ್ನ ಒಂಜಿ ವರ್ಷಗೆ ಮೂಂಕು ಬ್ಲಾಕ್ ಆದ ಸೀತ ಅದು. ಇರ್ನ ಇತ್ತೆ ಕಪ ಜಾರ ಅವಡು, ಕಪ ಜಾರ ಅವಡು. ಅದ ಬಿಯ್ಯ ನಡಬೈ ಗುಬ್ಬುನು. ಮೀನು ಪಾಡು, ಮೀನು ಪಾಡುನು. ರಶ್ಮಿ ಆಂಟಿ ಏನು ಗೊತ್ತುಂಡ ತೈ? ಅಕ್ಕ ಅಕ್ಕ ಆಂಟಿ ಓಡೆ ಅಕ್ಕ. ಜಂಜಿ ಕನರ ಪೂಜೆ ಮಲ್ಲಂದು. 2 ಕಿಲೋ ಅಂಜಾಲು. 2 ಕಿಲೋ ಕಮ್ಮಿ ಇಡ್ಲಂಜಿ 20 ಕಿಲೋ ಅಂದೆ. 20 ಕಿಲೋ ಇಜ್ಜಪ್ಪ, ಫುಲ್ ಮಾಸನೆ ಇದೆ. ಎಲ್ಲೋ ಇಜ್ಜಿ, ಪೂರ ಮಾಸನೆ, ಫುಲ್ ಮಾಸ ಇದೆ. ಆಯ್ ಬರ್ಪುನು ಆಂಟಿ ನಡೇಗೆ, ರಶ್ಮಿ ಆಂಟಿ ನಡೇಗೆ. ಅವು ರಶ್ಮಿ ಆಂಟಿ ಚಾಮೇಲಿ, ಇನ್ನೊಬ್ಬ ಚಾಮೇಲಿ. ಚಾಮೇಲಿ. ಇದು ಚಾರ್ಲಿ, ಚಾರ್ಲಿ ಅಂತಿದ್ದೀರಲ್ಲ, ಐಕೆ ಅನುಮೋಕೆ ಆಂಟಿ. ಹಾ, ಚಾರ್ಲಿ. ಅಮ್ಮ. 7 7 7 ತೆತ್ತಿ ಬೇಯ್ದಿಜಿ ಮಾರೆ. ಪುರಲ್ ಬರ್ಪುಂಡತೆ ಜಾಲ್ಪುರ ಬರ್ಸದ ದಾದ ಮೆನಿಕ್ ಪೋತೆದು ಆತತ್ತು ఏందే చున్న నుంచి కారంగిలు వల్ది ఏకాడు అలే నుంచి కారంగిలదే ಇದೆ ಓಣಮೆ పోల్ ಕೊಡ್ತುಜಿ ಹೆಂಗ್ ಗೊತ್ತಿದೆ ಅದಿಲ್ಲ ಉಲೈ ಪೋಪುನು ಛೀ ಒಲ್ಲದಿಲ್ಲ ಜಂಜಿ ಬಲ್ತಿಜಿ ನಾಂಡ್ ಇಂಬೆ ತಿನ್ನಾಯನಾ ಇಂಬೆನ ಸಿಂಬೆ ಜಂಜಿನ ಲಕ್ಕಂಬೆ ಓ ಕಜೋದ ಬಾದ್ ದಿಕ್ಕಿಚ ದಿಕ್ಕಿಯಾರ ಆ ಪಲ್ಲೆ ಸಿಂಬಾ ಸಿಂಬಾ ಓಡಿ ಬಾ ಸಿಂಬಾ ಸಿಂಬಾ ಓಡಿ ಬಾ ಅತ್ತಿಯ ಸಿಂಬಾ ಸಿಂಬಾ ಓಡಿ ಬಾ ಇರೇ ಪದ್ಯ ಗೊತ್ತುಂಡ ಬೊವ್ವುಂದು ಲೇ ಒವ್ವುಂದು ಗೊತ್ತುಂಡೆ ಲೇ ಆ ಗೊತ್ತುಂಡೆ ಒವ್ವುಂದು ಲೇಯ ಸಾಲಿಯನ್ನ ಉಗ್ರ ರೂಪ ನೋಡಿ. ಹಾ ಲಾಕ್ಡೌನ್ ಅವನು ಹೊರಗೆ ಹೋಗ್ಲಿಲ್ಲ, ಗೇಟಿನೊಳಗೆ ಇದ್ದಾನೆ. ಸಿಂಬಾ ಸಿಂಬಾ ಓಡಿ ಬಾ, ಹೋಗೋತುಂಡೆ ರಂಗ ರಂಗ ಓಡಿ ಬಾ. ಹಾ ನಮ್ಮ ಮಗನ್ ಮೀಪಲ್ಲ ఆయన ತರಟಿ ಎಣ್ಣೆ ಇಜ್ಜ ಗೂಗಲ್ ಪೇ ನೆಟ್ವರ್ಕ್ ಸಾರಿ ಇಜ್ಜಿ ಬೊಕ್ಕ ಮಲ್ಪುಗ ಸರ್ವರ್ ಸಾರಿ ಇಜ್ಜಿ. ಅತ್ ಚಾರ್ಲಿ ಚಾರ್ಲಿ ನೋ ನೋ నీకు నీకు ಒಂಜಿ ಕನಪೆ ಬೇತೆ ಚಾರ್ಲಿ ನುಂತು నీకు ಭಾರಿ ಇದು ಆಗ್ತದೆ ನಾನು ಬೇತೆ. ಕರೆಂಟ್ ಬತ್ತಿ ఒక ಗ್ರೈಂಡ್ ಮಲ್ದಿ ಇತ್ತೆ ಮೂಲಿ ಈತ್ ಪೇಸ್ಟ್ ಆತಂಡೆ ಜಾಸ್ತಿ ಮಲ್ತದಜ್ಜಿ ಒಂದೇನು ಜಾಸ್ತಿ ಮಲ್ತದ್ಲ ದೀವೊಲಿ ಇಂದು ಖಾಲಿ ಮೀನು ಫ್ರೈ ಕಂದತ್ತು ಓಲ ತರಕಾರಿ ಪಲ್ಯಗ್ ಬೊಕ್ಕ ತೆತ್ತಿದ ದಾಲ ಮಲ್ಪುನಾಡ ಪೂರ ಪಾಡೊಲಿ ದಾಲ ಪುಜಿ ಶೋಕಾಪು. ಇತ್ತೆ ನಾನು ಚೂರು ವಿನಿಗರ್ ಉಪ್ಪುಲ ಪಾಡ್ದು ಜಾನ್ ಇತ್ತೆ ಪಾಡೋಡಾತೆ ಎಕಡೆ ಪುಳಿ ಪಾಡ್ದುಂಡು ಅಂಡ ಮೀನು ಫ್ರೈಗೆ ವಿನಿಗರ್ ಪಾಡ್ನ ಐತೆ ಟೇಸ್ಟೇ ಬೇತೆ. ಇಂದು ಯಾನ್ ಡೀಪ್ ಡೀಪ್ ಫ್ರೈ ರವಾ ಫ್ರೈ ಮನ್ಪೆರೆ ಮಸಾಲೆ ಮಲ್ದಿನಿ. ಬೊಕ್ಕ ಬಂಗುಡೆ ಗಾಂಡ ರಡ್ಡು ಎಡೆ ಮುಂಚಿ ಪೂರ ಪಾಡೋಡು ಎಡೆ ಮುಂಚಿ ಪೂರ ಪಾಡ್ದು ಪೇಸ್ಟ್ ಮಂತ್ ದೀವೊಲಿ. ಬೊಕ್ಕ ತವಾ ಫ್ರೈ ಗಾಂಡ ಯಾನ್ ಅಪಗಪಗ ಗಾಂಡ ಸ್ಟೋರ್ ಮಲ್ಪುನತ್ತ ನಾನು ಬೊಕ್ಕಲ ಕೆಲವು ಪೂರ ಪಾಡುವೆ. ನಿಕುಲು ನೇಟ್ ದುಂಬುದ ವೀಡಿಯೋ ತೂತಾರ ಇಜ್ಜಾರ ಗೊತ್ತುಜ್ಜಿ. ದಾಲ ಇಜ್ಜಿ ಓಲು ಮಿಕ್ಸಿಡ್ ನಿಕುಲು ಗ್ರೈಂಡ್ ಮಲ್ತಾರಡ ಇಂಚಿನ ಡೀಪ್ ಫ್ರೈಗೆ ಎಣ್ಣೆಡ್ ಪಾಡ್ದಾನಗ ಮಸಾಲೆ ಅಂಟುಜಿ ಪೂರ ಪೋಪುಂಡು. ಐಕ್ ಒಂಚೂರು ಮೈದಾ ಪಾಡೋಡು ಕಾರ್ನ್ಫ್ಲವರ್ ಅಡ್ದಲ ಮೈದಾ ಎಡ್ಡೆ ಅಂಟು ಪತ್ತುಂಡು. ನೆನ್ ರವಲ ಪಾಡೊಲಿ ನೆಗೆಟ್ಲ ಪಾಡೊಲಿ ಆತ್ ನೈಸ್ ಉಂಡು. ಇತ್ತೆ ಬೂತಾಯಿ ಫ್ರೈ ಮಲ್ಪುಗ ನಮ್ಮ ರವಾ ಫ್ರೈ ಮಲ್ಪುಗ. ರವಾ ಫ್ರೈ ಮಲ್ಪುನಾಗ ಒಂಜಿ ಟಿಪ್ಸ್ ನಿಕ್ಲೆಗ್ ನಿಕುಲ್ ಮಲ್ಪುನ ಫ್ರೈ ಏಪಲ ರವಾ ಬುಡ್ಪುಂಡು ಹೋಟೆಲ್ದ ಎಂಚ ರವಾ ಪತ್ತುಂಡು ಪಂದ್ ಎನ್ನೊಂದಿಪ್ಪರು. ಐಕ್ ಮುಲೊಂಚೂರು ಹೂವಾಂಡೊಂಜಿ ಫ್ಲೋರ್ ಪಾಡ್ಲೆ ರೈಸ್ ಫ್ಲೋರ್ ಕಾರ್ನ್ ಫ್ಲೋರ್ ಅತ್ತಂಡ ಮೈದಾ ದಾದಾಂಡ್ಲ ಒಂಜಿ ಫ್ಲೋರ್ ಪಾಡ್ದು ಇಂಚ ಮಿಕ್ಸ್ ಮಲ್ಪುಲೆ ಅಪಗ ಎಡ್ಡೆ ಕೋಟ್ ಹಾಕು. ಇತ್ತೆ ನಂದು ಗ್ರೈಂಡ್ ಮಲ್ತಿನ ಮಸಾಲ ನೆಗೆಟ್ಲ ಮಲ್ಪುವೆ ರವಲ ಮಲ್ಪುವೆ. ಇಂಚಿನ ಜೆಲ್ಯ ಬೂತಾಯಿ ತವಾರ್ದಲ ಡೀಪ್ ಫ್ರೈ ಸೂಪರ್ ಆಪುಂಡು. ಫುಲ್ ಫುಲ್ ಮುಳ್ಳು ಪೂರ ಕಾಯ್ದು ಕರಕುರ ಆಪುಂಡು.